ಸೊಟ್ಟಿಗೆ ಹಲೋ ಹಾಯ್ ಯಾನ್ ಮರೋಯ್ ರೋಯ್ ಯಾನ್ ಇನಿ ಐತಾರದ ಖಾಂಡೆದ 7 ಗಂಟೆ ಅರಾಂಡ್ ಸೇಂಟ್ ಮೇರಿಸ್ ಐಲ್ಯಾಂಡ್ಗೆ ಬೈದೆ ಕಮ್ಮಿ ಕಮ್ಮಿ ಮುಜಿ 4 ವರ್ಷ ಬಕ್ಕ ಬರ್ಪನೆ ಅಂದೆ ಐಲ್ಯಾಂಡ್ಗೆ ಆ್ಯಕ್ಚುಲಿ ಒಂದು ಸಡನ್ ಪ್ಲ್ಯಾನ್ ಆಗೇನಿ ಇಂಕ್ ನಮ್ಮ ಉಡುಪಿ ಆ್ಯಂಗ್ಲರ್ಸ್ದ ರಂಜಿತೆ ಲತೀಶರ್ ಒಂದು ಕಾಲ್ ಮಾಡಿದ್ದೇರಿ ಇಂಚ ನಾವು ಸೇಂಟ್ ಮೇರಿಸ್ ಐಲ್ಯಾಂಡಿಗೆ ಫಿಶಿಂಗ್ പോകുന്നതല്ല ಬರ್ಪಾರವ ಅಂತ ಅಂಚ ಯಾ ನೀನು ಬರ್ತೀನಿ ಅಂಚನ ಉಡುಪಿ ಆ್ಯಂಗ್ಲರ್ಸ್ದ ಫುಲ್ ಟೀಮೇ ಉಂಡು ಪೂರಿ ಸ್ಪೆಡ್ ಆಗ್ತಾರೆ ಅಂಚಿ ಹಾಂ ಅಂಚ ಫುಲ್ಲು ಕಲ್ಲುಂಡು ಆಂಡ ಕಲ್ಲು ಜಾರುಂದುಂಡು ಇಂಚ ಅದು ಎಲ್ಲಿ ಕಲ್ಲಿದ್ದು ಪೋಂದುಲ್ಲ ಅದೇ ನಡುಟ್ಟು ಕಾರು ಇದ್ದನ್ನೆಲ್ಲ ಪೋಲ್ಲಿ అయితే ఇంకొల్ల గాలపడిన స్పాట్కి ముట్టియ అంద గాలపడం సురుకు బంజికి పడవ అయితే హీరనದ ಪರೋಟಾನ ಎಲ್ಲ ಪೂರಿ ಪರೋಟ ಖಾಲಿ ಆದ ನನ್ನ ಬಡ ಅಂಡ ಒಣಸೆ ಗತಿ ಇದನ್ನ ಮೀನು ಫ್ರೈ ಮಾಡ್ಬೋದು ತಿಂಡಿ ಬರೋ ತಿಂದಾಂಡಿ ನಾನು ಆಯ್ತು ರೋಡ್ ಸೆಟ್ ಮಾಡ್ತಿದ್ದು ಫಸ್ಟ್ ಕಾಸು ಅದು ತಿಕ್ಕೊಂಡು ತೂಗೋಡು ಅಲ್ಲ ಏನು ಚಾರ್ಪು ನೀ ಬೋನಿ ತಗಿತಾರ
मुझे हेलमेट पर पार दे बड़े मारे बोल जार उन्ना पूरा ओ हंदो ये कोरल मीना फस्ट ಬೋನಿದ ಮೀನು ಹೋಯ್ತೀರಿ ನಮ್ಮ ಫಿಶ್ ತೆರಡಿ ಹೈಟ್ ಅಂತಿದೆ ಬಾರ್ಲ ಹೈಟ್ ಫಸ್ಟ್ ಬೋನಿದ ಮೀನು ತೂಯರೆ क्या वजह लग कर बॉडी कलर होता बेते इतने मस्टर्ड द जिगेड इनका ट्विस्टर दकलना वाइट शायद पार तूपे तापन अनेक पाउंजेड सुजते रिजल्ट इतने अंडा मूल कडल ने फर्स्ट टाइम पाड़नी तूक दादापन बंद फस्ट टाइम कड़ल आंग्लिंग मल्पनी तूक फस्ट कास्ट मल तूक दाला बैट सापंडा बंद हाँ अंदर पढ़ले वेलकम बैक टू चैनल अंकल इन्नी गाला वाटर पे दाला मुन मुसंदुची ನಮ್ಮ ಕರೆಂಟ್ ಇಂದಲ್ಲ ದುಂಬು ಕರೆಂಟ್ ಅಂತಲ್ಲ ಐ ಕ್ಯಾನ್
ಎಂಕುಲು ಕಾಂಡೆ 7 ಗಂಟೆಗೆ ಬೈದ ಆಂಡ ಇಂಕ್ಲಿಗೆ ಮೀನು ಆತಂಡು ಆಂಡ ಎಂಕ ಹತ್ತಿಚ್ಚಿ ಪಂದ ಎಂಕ್ಲಿಗೆ ಬತ್ತಿನ ಮೂಜಿ 4 ಜನಕ್ಕೆ ಮೀನು ಆತಂಡು ಕ್ಯಾವಜ್ಜಿ ಬೊಕ ಕಡುವ ಎಂಚ ಕುಡೊಂಜಿ ಕೋರಲ್ ಫಿಶ್ ಒಂಜಿ ಉಂಡು ಅವು ತಿಕ್ಕುದುಂಡು ಆಂಡ ವಿಷಯದ ಪಂಡ ಇತ್ತೆ ಮೂಲು ನೀರು ಕಮ್ಮಿ ಉಂಡು ನನ್ನ ಬಯ್ಯಾನಾಗ ಎಡ್ತೆ ಬಣ ನೀರು ಜಾಸ್ತಿ ಆಗ್ಬಿಡು ಅಪ್ಪಾಗ ಮೂಲು ನೀರು ಮೀನು ಜಾಸ್ತಿ ಮೂಮೆಂಟ್ ಬಂದು ಪನಿಯರು ಇತ್ತು ನಾನು ಆಂಡು 10 ಗಂಟೆ ಆಂಡು ನನ್ನೆಲ್ಲ ಕಾಪೋಡು ಮಧ್ಯಾಹ್ನ ಒಂಚೂರು ನಿದ್ರೆ ಮಾಡ್ತದ್ದು ಬಯ್ಯಾನಾಗ ನೀರು ಸರಿ ಹಾಪಡು ಅಪ್ಪಾಗ ಪಾಡು ತೂಕ ದಾದ ತಿಕ್ಕೊಂಡ ಬಂದು ಪಂಡ ಬತ್ತಿನ ಗುಂಜಿ ಆಡಿದ ಆವಡು ಇಂಕ್ ಲಾತಿ ಮತ್ತೆ ಸೈಂಟ್ ಮೇರೀಸ್ ಐಲ್ಯಾಂಡ್ ವೆಸ್ಟ್ ಸೈಡ್ ಇಲ್ಲೇ ಒಂದು ನಮ್ಮ ಅರೇಬಿಯನ್ ಸಮುದ್ರ ಅಂಚನೆ ಅವಳು ಬೇತೆ ಐಲ್ಯಾಂಡ್ಸ್ ಉಂಡು ನಾನು ನೆಕ್ಸ್ಟ್ ಐಲ್ಯಾಂಡ್ ಪೋಡು ಒಂದು ಫಸ್ಟ್ ಟೈಮ್ ಈ ಐಲ್ಯಾಂಡ್ ಫಿಶಿಂಗ್ ಬರ್ಪುನಿ ಅಂಚನೆ ಅವಳು ತೋದು ಸೀ ವಾಕ್ ಅಂಚೆ ಹಿಡ್ದು ಈ ಮಲ್ಪೆ ಪೋರ್ಟಿಗೆ ಬೋಟ್ಸ್ ಪೂರ ಅಲ್ತಡೆ ಹೋಗ್ತೀನಿ ಇತ್ತೆ ಪತ್ತರ ಆಂಡು ಎಂಕ ಒಂಜಿ 2 ಗಂಟೆ ಆಯ್ಲಕ ಆಂದುಂಡು ನಾ ಟೈಮ್ ಉಂಡು ಬಡಲ ಆಂದುಂಡು ಪಂಡ ನಮ್ಮ ಎರ್ತೆ ಕಾತೊಂದುಲ್ಲ ಎರ್ತೆ ಬಣ್ಣ ನೀರು ಜಾಸ್ತಿ ಹಾಪುಂಡು ಕಡಲ್ದು ನೀರು ಪಿದ ಬರ್ಪುನಿ ಕಮ್ಮಿ ಐತೆನ ಸೊ ತೂಕ ಕಾಪುಗ ಬಕ್ಕ ಒಂಜಿ ಕಾಸ್ಟ್ ಮಲ್ತು ತೂಪೇನೆ ಪಂಡ ಒಂಜಿ ನೀರು ಜಾಸ್ತಿ ಬಕ್ಕ ಅಪ್ಪ ಅದರ ಕೊಡಪ ಅಂದ ಒಂದು ತೂಕ ನಿಖಿಲಿಗೆ ಇಂಚ ನಮ್ಮ ಈ ಟೂರಿಸ್ಟ್ನಾಗ ಎತ್ತ ಮಾಡ್ತಾರೆ ಬೋಟಿಗೆ ಬತ್ತ ನಿಖಿಲೆ ಒಂದು ಎಕ್ಸ್ಪೀರಿಯನ್ಸ್ ಮಾಡ್ತಾರೆ ಆಪುಜಿ ಪಂಡ ಮುಲ್ಪರ ಬಿಡ್ಪುಜಿಯರು ರೆಸ್ಟ್ರಿಕ್ಟೆಡ್ ಜಾಗ ಒಂದು ಅಂಚನೆ ರಿಸ್ಕಿ ಜಾಗ ದಯ ಪಂಡ ಈ ಕಲ್ಲು ನೀರು ಉಪ್ಪುಂಡು ಪಂಡ ಎರ್ತೆ ಆನಾಗ ಫುಲ್ ನೀರು ಬರ್ಪುಂಡು ಅಪ್ಪ ಪಾಮಜ್ಜಿ ಒಂದು ಅದು ನೀರು ಒಂದು ಜಾರು ಕಲ್ಲು ಅಪ್ಪ ಅವ್ರು ಪುರ ಪೋಂಡ ಜಾರನ ಸೀದಾ ಕಡಲ್ಗೆ ದಾಲ ಮನಪರ ಆಗ್ಬೋದು ಬೈ ಅಂಚ ರಿಸ್ಕ್ ಸ್ಪಾಟ್ ಭಾರಿ ಜಾಗ್ರತೆ ಆವಡ ಮೂಲು ಒಂಜಿ 8 ಸ್ಪಾಟ್ ಉಂಡು ಒಂದು ಕಾಲಿ ಜಪ್ಪಲ ನಂಗೆ ತೋಜುಂಡು ಇಂಚ ಪಣ ನೀರು ಮಿತ್ತಿಡ್ದು ತಿರ್ತೀವಿ ಬಣ ವಾಟರ್ ಫಾಲ್ಸ್ ಲೆಕ್ಕ ಉಂಡು ದಯಪಂಡ ಅವಳು ಮುಲ್ತೊಡ್ದು ನೀರು ಬರ್ತದೆ ಅವಳು ತಿರ್ತು ಬೂರುಂಡು ಬಟ್ ಬರ್ಸೋ ಟೈಮ್ ಮಿತ್ತು ಬರ್ಸ ಬರ್ಪಣೈತೆ ಆ ನೀರು ಮುಲ್ ಫಾಲ್ಸ್ ಲೆಕ್ಕನ ಅದು ಈ ಕಡಲ್ಗೆ ಹೋಗ್ಪುಂಡು ಅಂಡ್ ಇನಿ ಫಾಲ್ಸ್ ಲೆಕ್ಕ ಇಜ್ಜಿ ಈ ಸ್ವಿಮ್ಮಿಂಗ್ ಪೂಲ್ ಲೆಕ್ಕ
ರಾಜೇಶ್ ಬಾಯ್ ಗಂಟೆ ಗಲಾಟೆ ಮಾಡ್ತಿಲ್ಲ ಬೈಕ್ಸ್ದು ಸಿಗ್ಬುರ್ದು ನಂದು ಅಡಿ ಒದ್ದಿತ್ತೀನಿ ಮಾರ ಗಲಾಟೆ ಮಾಡ್ತಂದು ಪುನಃ ಅಲ್ಲೇ ಸ್ಟಿಕ್ಕಿ ಮೋಟರ್ ಸರ್ದಿಲಿ ಆಡವಾರ ನಿನ್ನವಾ ಇತ್ತೆ ಬಯ್ಯದ ಒಂಜಿ 4 ಗಂಟೆ ಆಂಡ್ ನಾನು 6 ಗಂಟೆ ಇಂಕೆಲ್ಲ ಬೋರ್ಡ್ ವರ್ಕ್ ಮಾಡಿ ಇಂಕೆಲ್ಲ ಎತ್ತನ ಪೋಯಾರೆ ಇತ್ತೆ ಓಪನ್ ದುಂಬು ಏನೈತೆ ಚೂರು ಟ್ರೈ ಮಲ್ಪೆ ಕಾಸು ಮಲ್ತದೆ ಪಣ ಅಪಗ ಮಧ್ಯಾಹ್ನ ಟ್ರೈ ಮಲ್ತೆ ಅದು ದುಂಬ ಕಾಣಲ್ಲ ಟ್ರೈ ಮಲ್ತೆ ಅಣ್ಣ ದಾಲ ಇಂಕ್ ಬೈಟ್ಸ್ ಆಗಿಜಿ ಅಣ್ಣ ಎನ್ನೊಟ್ಟಿಗೆ ಬತ್ತಿನ ಉಡುಪಿ ಆಂಗ್ಲರ್ಸ್ ಈಗ ಮಸ್ತ್ ಮೀನು ತೆಗೆದುಂಟು ಅವು ಏನೈತೆ ತೋಪಾವೆ ಇಂಚೆ ಪಡ್ತು ನಮ್ಮ ಪಿದಣ್ಣಾಗ ತೋಪಾವೆ ಮತ್ತೆ ಕಡಲ್ದ ಸಿಚುವೇಶನ್ ತೋಣಾಗೈತೆ ಚೂರು ಕಡಲ್ ಶಾಂತ ಆಗಿಲ್ಲ ತೋಜುಂಡ ಪಣ ಅಪಗ ಎರ್ತೆ ಬರೋಂದಿತ್ತುಂಡು ಸೊ ಫಸ್ಟ್ ಸ್ಟಾರ್ಟಿಂಗ್ ಬಂದಾಗ ಫುಲ್ ಕಡಲ್ ಜೋರು ಇತ್ತುಂಡು ಅಂಡ ಇತ್ತೆ ಕಡಲು ಶಾಂತ ಆದದ್ದು ನಾನು ಈ ಶಾಂತ ಆತನ ಕಡಲಿಗೆ ಇತ್ತು ನಾನಂಜಿ ಕಾಶ್ ಮತ್ತು ತೋಡು ದಾದ ನಲ್ಲ ಬೈಟ್ಸ್ ತಿಕ್ಕೊಂಡಪ್ಪ ಅಂದ್ರೆ ದಾಯ ಪಂಡ ಬತ್ತಿ ಬಕ್ಕ ಒಂದು ಜನ ಮೀನು ಬತ್ತನ ಪೋಡಿ ಇಂಕ್ ದಾಯ ಪಂಡ ನಾನು ಸ್ರೋತ್ ಕಡ್ದು ಮಲ್ಪೆ ಐಲ್ಯಾಂಡ್ ಸೆಂಟ್ ಮಿಸ್ ಐಲ್ಯಾಂಡ್ ಮಟ್ಟ ಬೈದೆ ಅಂಚ ಅದು ಇಲ್ಲ ಪೋಣ ದಲ ನಾನು ಪತ್ತನ ಪೋಡಿ ಪಂಡ ಮೀನೇನು ತೂಕ ಉಡುಪಿ ಆಂಗ್ಲರ್ಸ್ ಸಕಲ ಪೋ ಅವಳು ಇಲ್ಲೇರಿ ಆ ಕಲ್ಲು ಮಿತ್ತು ಬಾಡೊಂದಿಲ್ಲೇರಿ ಪಂಡ ಗಾನ ಬಾಡೊಂದಿಲ್ಲೇರಿ ಅವಳು ಪೋಯ್ ಹೋದು ಅವಳು ಕಾಸ್ಟ್ ಮಲ್ತದ್ದು ದಾಲ ಸ್ಟ್ರೈಕ್ ಹಾಕೊಂಡು ಒಂಜಿ ತೂಕ ಬೈಯದ ಒಂಜಿ ಸುರುತ್ತ ಕಾಸ್ಟ್ ದೇವರೇ ಒಂಜಾಂಡಿಲ್ಲ ಕ್ಯಾವಜಿ ದಿಕ್ಕಾಡಿ ಮತ್ತೆ ಮೂಲ ಹೊತ್ತು ನೀರು ಹಾಕೊಂಡುಂಡು ಕಡಲ್ದ ಹಾಕನ ಈ ಇಂಜಿ ಕಲ್ಲು ತೋಜುಂಡು ಇಂಗ್ಲೀಷ್ ಪೆಬಲ್ಸ್ ಪಂಪೇರು ಪೆಬಲ್ಸ್ ಬಂದು మరి ಅಕ್ವೇರಿಯಂ ಪೂರ ದೀರ ಬಾರಿ ಶೋಕದ ಕಲ್ಲು ಈ ಮೀನಿನ ರಾಶಿಯ പോകുന്നുണ്ടല്ലോ ತೂಂದಲ್ಲ ಗ್ರೂಪ್ ಉಂಡು ಇಡಿತ್ತ ಈ ಸೈಂಟ್ ಮೇರಿಸ್ ಐಲ್ಯಾಂಡ್ ಫಿಶಿಂಗ್ ಟ್ರಿಪ್ ಮುಗಿಯುಂಟು ಇತ್ತೆ ನಮ್ಮ ಪಿದಾಡಿಯ ಅಂಡ ಬೋಟ್ ನಲ್ಲ ಬೈಜಿ ಒಂಜಿ ಕಡೆ ಇಟ್ಟು ನೀರು ಖಾಲಿ ಇತ್ತು ನಂಜಿ ಕಡೆ ಇಟ್ಟು ಬಡ ಒಂದುಂಡು ಟೈಮ್ 5 ಗಂಟೆ ಯಾರಾಂಡು ಕತ್ತದ ಯಾರಾಂಡು ಸಸ್ಯನು ಸಸ್ಯ ಮೆಂಗಿತಾರೆ ಕೊಂತಿದಲ್ಲಿ ಕೆಂಬೇರಿ ಹಿಂದೆ ಹೋಗಿದ್ದೀನಿ ಎತ್ತೆ ರಂಗಿಲ ಕೊಂತಿ ರಂಗಿಲ ಕಡವಾದ ಕಿನ್ನಿ ಮಲ್ಲ ಕಡವಾದ ಸಂತೋಷ ಕಿ ఇంకలా బోట్ బాగింది అవులు ఉండు నన్ను వెళ్ళ అన్న పోయి అరే పోయి బడా ఉంది ఇక్కడ బాగా చల్లాస్తుంది అవునండి
ನೂಲಾ ಉಡುಪಿ ಕೂಡ ಸಿಕ್ಕ ಆಟ ಲಟ್ಕೋ ಗಾಳಿ ಹಾಂ ತುಂಬು ದೀಪ ವಿನಂತಿ ತೆರೆಗೆ ಒಡಗುತ್ತಾರೆ ಮಲ್ಲ ಹಿಂಗೆ ಅಂತಾರೆ ಸಂತೋಷ್ ಬಾಯ್ ಸ್ವಲ್ಪ ಕಿಸ್ಕೊಳ್ಳಿ ಏನು ಕೈ ಬರ್ತದ ಗಣಿತ